ಹಾಯ್ ಹಲೋ ನಮಸ್ಕಾರ. ಇನ್ನಿತ ವ್ಲಾಗ್ದ ವಿಷಯದಾದ ಪಂಡ ಇನಿ ಶಟ್ಲ್ ಮ್ಯಾಚ್ಗೆ ಮಣಂತ್ಯಾರಿಗೆ ಪೋಂದಿಲ್ಲ ಎಂಕ್ಲೊಟ್ಟುಗುಲ ಒಂಜಿ ನ್ಯಾಷನಲ್ ಪ್ಲೇಯರ್, ಒಂಜಿ ಇಂಟರ್ನ್ಯಾಷನಲ್ ಪ್ಲೇಯರ್, ನಿಜವಾದ ಒಮ್ಮೆ ನ್ಯಾಷನಲ್ ಪ್ಲೇಯರ್ ಓಂ ಎದುರುಗುಂದೆ ಬೊಕ್ಕ ಓಂಬಿರ್ಲ ಯಾರನ್ನ ತೋಜ್ಪಲೆ ಆರೆನ ತೂಂಡ ಮಾತೆಲ್ಲ ಪರಿಚಯ. ಒಂದು ಪರಿಚಯ ಇಪ್ಪಡು. ಎನ್ನ ಪರಿಚಯ. ಕಾರ್ತಿಕ್ ಗೌಡ ದೇವಸ್ಯ ಇನಿತ್ತ ವಿನ್ನರ್ ಆಯ್ನಿ ಟಾಪ್ ಅಲ್ಲಿ ಮಸ್ತ್. ಆ ಎಂಚ ಬಂಡ ಅದು ಪೋಂದುಲ್ಲ. ಆ ಎಂಚ ಬಂಡ ಸುಳ್ಳು ಬಂಡದ ಗೊಬ್ಬುನ ಎಂಚ ಬಂಡ ಗೊಬ್ಬುಜಿ ಗೊಬ್ಬುಜಿ ಬಂಡು ಡೈಲಿ ಗೊಬ್ಬೊಂದುಲ್ಲಿ. ಆ ಎಂಕ್ಲು ಗೊಬ್ಬೊಂದು ಒಂಜಿ ವರ್ಷ ಅಂಡ ಆಯ್ ಬೊಲ್ಪ್ಲಾಗ ಐನ ಡೈಲಿ ಗೊಬ್ಬಿ ಪನ್ನ ಗೊಂಜಿ ಯಾಂಗ್ ಗೊಬ್ಬುಜಿ ಯಾಂಗ್ ಗೊಬ್ಬುಜಿ ಅಗ್ಗ ಅಂಗಡಿ. ಈ ಮಾರೆ ಬೊಲ್ಪು ಕಾಲ್ ಮಾಡ್ತಾನ ಕುಡಿಯತ್ತಲ್ಲ ಇಂದು ಬರ್ದಿಪ್ಪ ಬರ್ಂದ. ನೈಟ್ ನನಗೆ ಫಸ್ಟ್ ಗೆಸ್ಟ್ ಬಂತು ಐತೆ. ನನಂಜಿ ರಾಹುಲ್ ನಮ್ಮ ಮೈನ್ ಪ್ಲೇಯರ್ ನಂಜಿ ಪರಿಚಯ ಮಾಡ್ಕೊಡು. ಇಂಬೆ ಇಂಬೆನೊಂಜಿ ಎಂಕ್ಲೆ ಪರಿಚಯ ಮಲ್ಪೊಡೆ ವಿನಯ ಪಂಡದ. ಇಲ್ಲಿ ಬಾಲ್ಯಡಿ ಸುಮಾರು ಯೂನಿವರ್ಸಿಟಿ ಗೊಬ್ಬಿದು ಒಂಜಿ ಅನುಭವ ಇಪ್ಪುನ ಆರ್ ಮಂಡ ಗೊಬ್ಬರ ಬ್ಯಾಟ್ ಬೋರ್ಡ್ ನಿಜ್ಜಿ ಬಟ್ ಅವು ಗೊಬ್ಬು ಎಂಕ್ಲು ಬಾಯಿ ಬಿಡ್ತು ಪನ್ಪುಜ ಈರೆಗ್ ಅಂದಾಜು ಆದಿಪ್ಪು. ನಿನ್ನ ಮೊಬೈಲ್ ತಿರ್ತು. ಕತ್ತಲಿಗೆ ಸ್ಟಾರ್ಟ್. ಒಂದು ಇನಿ ಜೀವ ಮಾರಾಡೆ ಸೆಟ್ಲ್ ಗೊಬ್ಬರ ನಾವು ರಡ್ಡು ಗೊಬ್ಬರ. ಪ್ರಾಕ್ಟೀಸ್ ಶುರು ಮಾಡ್ತಾರ. ಏ, ಅವು ಜಾಸ್ತಿ ಶಿವಮೊಗ್ಗದ ಜರ್ಸಿ. ಜರ್ಸಿ ಹೋಗಿ. ಡಾಕ್ಟರ್ ಒಂಜಿ ನಮ್ಮ ಅಕ್ಕೆ ಹೇಳ್ದ. अरे सुन सुन, बहुत अच्छा रिश्ता है। ಪೋಂದುಲ್ಲ. मुझे तो लड़की ಮುಲ್ಪ ಒಂಜಿ ಎಂಕ್ ಅಲ್ಪಲ್ಲ ಬಂಡ ಶ್ವೇತಾ ಬಾಗೆ ಸುಲೆ ಅಲ್ಪ ವೈನ್ಸ್ ತೋಜಿನದ ಐತೆ ಪಾಸ್ ಆಯ ಅನ್ನಿಂಗಡ ಪೋಂದುಲ್ಲ. ಇಕ್ಲ ಪ್ರೇಯರ್ ಅರ್ಬುದ ಪ್ರೇಯರ್ ರೆಡಿ ಆತಿ. ತುಗ ಸ್ಮೈ ಪ್ಲೀಸ್ ನನ್ನ ಚಂದ ತುಗ ಇಲ್ಲಿ ತೋಜ್ಜಡಿ ಟೀ ಪೋಯಿನ್ನೆ. ಬ್ಲ್ಯಾಕ್. ಆಯ್ತು. ರೆಡಿ ಆಪಣ ಅವಸ್ಥೆ ಇಲ್ಲೇ. ಎಸ್, ನಮ್ಮ ಜವಾನಿಯರ ಮ್ಯಾಚ್ ಸ್ಟಾರ್ಟ್ ಆಗ್ತದೆ. ಅಂಬುಪುತ್ರನಿಂದ ಉತ್ತಮ ದಾಳಿ. 2-1 ಅಂಕಲ್. ಕಮೆಂಟ್ ಕೊರಿಯಾ ನೀನೆ. ಈಗಾಗಲೇ ಅಂಬುಪುತ್ರರ ಮಕ್ಕಳಿಂದ ಉತ್ತಮವಾದ ಆ ಕಡೆಯಿಂದ ಈ ಕಡೆಯಿಂದ ಅಂಬುಪುತ್ರನಿಂದ ಕ್ಲೀನ್ ಒಂದು ಬಿಯರ್ನ ಶಾಟ್ ಆಗಿದೆ. ಹಾಗಾಗಲೇ ಈಗ ಇನ್ನೊಂದು ಈಗ ಸರ್ವ್ ಈಗ ದಮ್. ಈಗ ಅಂಬುಪುತ್ರನವರು ಅತ್ಯುತ್ತಮ ದಾಳಿ. ಪಾಪ ಬಾಡಿಗೆ ಸೂನ್ ಬಡಂದುಲ್ಲಿ ಮ್ಯಾಚ್ಗೆ ಬೇರೆ ತುಗ ಬಾವ ಸ್ಮೈಲ್ ಸೂ ಆಪುಂಡ ತುಲೆ ರಡ್ಡು ಜೋಕುಲು ಕಂಡಡು ಗೊಬ್ಬುನು ಅಣ್ಣ వచ్చిన ಪ್ರಶಾಂತ್ ಅವರ ಅಂಕಣದಲ್ಲಿ ಈ ಸತಿ ಕಪ್ಪು ನಮ್ಮವೇ. ಅದು ಟ್ರಯಲ್ ಗೊಬ್ಬು ಕೋರ್ಟ್ ಡೆಚ್ಚಿದೆ ಒಂದು ಅಲ್ಲ, ಇದು ಇಂಡಿಪೆಂಡೆನ್ಸ್ ಡೇ ಹತ್ತು ಅಖಾಡದಲ್ಲಿ ನಮ್ಮ ಗಂಡು ಪಿಲಿ ಯಬಾ ಮಲ್ಪುರದ ನಮ್ಮಲ್ಲ ಇಂಟರ್ನ್ಯಾಷನಲ್ ಪ್ಲೇಯರ್ ನಿನ್ನುಡು ಇವನಿ ಕೊಹ್ಲಿ ಬತ್ತನಿಗ ತೋಜುನು ಕೊಹ್ಲಿ ಬತ್ತನಿಗ. ಬಾರಿ ಡೀಪ್ ಡಿಸ್ಕಷನ್. ಈ ಸತಿ ಮ್ಯಾಚ್ ವಿನ್ ಪಕ್ಕ. ರಾಯಲ್ ಟ್ರೆಂಡ್ಸ್ ಏರಿಯರ್ನ ಜರ್ಸಿ ಮಾಡೋದು ಮ್ಯಾಚ್ ಸಾವ್ದ ಮ್ಯಾಚ್. ವಿನಯಣ್ಣನವರು ಅಂಕಣದಲ್ಲಿ ಭಾರಿ ಕುತೂಹಲದಿಂದ ಕಾತರದಿಂದ ತುಲ್ಲರುತ್ತಿದ್ದಾರೆ. ಇತ್ಲಾಗೆ ಅಂಬುಪುತ್ರ. ದೇವು ದಾತೆ ದಾದಮ್ಮನೆ ಸಟ್ಲ್ ಮೂಲು ಇಂಚೆ ಸಾವು ಸಟ್ಲ್ ಮೇರೆ. ಒಂದಿತ್ತೆ ಕನ್ನಡ. ಈತ ಸಟ್ಲ್ಗೆ ಬಂತಾರ ಒಂದು ಕಾಕ್ ನಿನ್ನೆನ ಸಾವುದೇ ಕನೆಕ್ಟ್ ಸಟ್ಲ್ಗೆ ಬುದನೆ ಅಂದಿ.